ಹಾಯ್ ಮತ್ತೆ ರೇಗ್ಲಾ ನಮಸ್ಕಾರ ಇನಿ ನಮ್ಮ ನುಂಗೇಲ್ ಮೀನ್ದ ಪೊಡಿ ಚಟ್ನಿ ಎಂಚ ಮಲ್ಪುನ್ ಪಂದು ತೂಕ ಈ ಚಟ್ನಿ ಮಲ್ಪರೆಗೆ ನಂಗೆ ಜಾಸ್ತಿ ನುಂಗೇಲ್ ಮೀನ್ ಬೋರ್ಡ್ ಪಂದಿಜ್ಜಿ ಒಂಜಿ ನಂಗೆ ಪಾಡುವರ್ ಪಂದಾಣ ಒಂಜಿ 4 ಅತ್ತನ ಕೊಲ್ಲತರ ಪಾಡ್ನಾಣ ಒಂಜಿ 10 ಮೀನು ಅಂಚ ಒಂತೆ ಮೀನ್ ದೊಟ್ಟದು ನಮ್ಮ ಈ ಚಟ್ನಿ ರೆಡಿ ಮಲ್ಪೊಲಿ ಬಲೆ ಎಂಚ ತೂಕ ಎಂಚ ಮಲ್ಪುನ್ ಪಂದು ಸುರುಕ್ ನಮ್ಮ ನುಂಗೆಲ್ನ ನುಂಗೆಲ್ ಕಾಯರಿಗೆ ಏನು ಬಣ್ಣಲಿಗೆ ಒಂಜಿ ಚಮಚದ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತಾರೆದೆಣ್ಣೆನ ಪಾಡೋಡು ಬೇತೆ ಎಣ್ಣೆ ಯೂಸ್ ಮಲ್ಪರೆ ಪೂರ್ಚಿ ಇತನಿಕ್ ಒಂಜಿ 10 ಕೊಲ್ಲತರ ಪಾಡೊಂದುಲ್ಲೆ ಏನೆ ಕಡೆ ಪಂಡಿಲೆಕ್ಕ ಕೊಲ್ಲತರ ಎಲ್ಲಿಲ್ಲೆ ಮೀನ ತಂಚ ಅದೊಂಜಿ 10 ಗೆತ್ತಂದೆ ಈಗ ನಂಗು ಪುರ ಗೆತ್ತನ್ನು ಬಂದಾಣ ಒಂಜಿ 4 ಎತ್ಲ ಯಾವುದು ಅಂಚಿನ ಬೋಡ ಎಟ್ಟಿದ ಪುಡಿಟ್ಲೆ ಈ ಚಟ್ನಿ ಮನ್ಪೊಲಿ ತುಲೆ ಇಂಚ ಲಾಯಕಡೆ ಕಾಯ ಉಂಡು ಇಂದಿತ್ತೆ ಯಾವು ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ಮಸ್ತ್ ಕಪ್ಪು ಮಲ್ಪರೆ ಪೂರ್ಚಿ ಇದು ನನ್ನ ಚೌಲಿ ಅವಾಡು ನಮ್ಮ ಅದ ಮುಟ್ಟ ಚಟ್ನಿಗೆ ರೆಡಿ ಮಲ್ಪುವ ಚಟ್ನಿ ಮಲ್ಪರೆ ಒಂಜಿ ಮಿಕ್ಸಿ ಜಾರ್ಗೆ ಒಂತೆ ತಾರಾಯಿ ಪಾಡೊಂದುಲ್ಲೆ ಪೆರಿದು ಒಂಜಿ ಇಲ್ಲೆ ತಾರಾಯ್ದ ಅರ್ಧ ಗಡಿತಾತು ತಿಪ್ಪಿ ತೋಜುಂಡತೆ ಅವೇ ತಾರಾಯ್ದ ಅರ್ಧ ಗಡಿತಾತೆಯನ್ನು ಪೆರೆದಿನಿ ನಾನು ಕಾರೋಗ ಮುಲ್ಪ ಒಂಜಿ ಕುದ್ದಿ ಮುಂಚಿ ಅಂಚನೆ ಮೂಜಿ ಉದ್ದ ಮುಂಚಿ ಪಾಡೊಂದುಲ್ಲೆ ಮುಂಚಿನ ಪೊತುದೆ ಪಾಡ್ಲೆ ಸುರುಕು ಮಿಕ್ಲೆ ಖಾರ ಜಾಸ್ತಿ ಬೋಡು ಪಂದಾಣ ಒಂಜಿ 2 ಮುಂಚಿ ಜಾಸ್ತಿ ಪಾಡೊಂಡೆ ಬೊಕ್ಕ ಮುಂಚಿದ ಬದಲು ಮುಂಚಿದ ಪೊಡಿಲ ಪಾಡೊಲಿ ನೀಗ್ಲೆಗೆ ಏತು ಖಾರ ಬೋಡುತ್ತಲೆ ಆತು ತೂದು ಮುಂಚಿದ ಪೊಡಿ ಪಾಡಿ ಅಂಡ್ ಮುಂಚಿನ ಒಂತೆ ಕಟ್ ಮಲ್ತ ಪಾಡುಂಗ ನನಕ್ಕೆ ಏನು ಮುಲ್ಪ ಒಂಜಿ ಮಲ್ಲಾರಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಎಲ್ಲಿ ಹಣ ಒಂಜಿ 2 ಪಾಡೊಲ್ಲೆ ಅಂಚನೆ ಪುಳಿ ಒಂಜಿ ಮೂಜಿರ್ದು 4 ಬಿತ್ತಾಪಿನ ಪಾಡಿ ಅಂಡ್ ನನಕ್ಕೆ ನೀರು ಪುರ ದಾಲ ಪಾಡ್ರಜ್ಜಿ ನೀರು ಪಾಡಂದೇನೆ ಸಣ್ಣ ಪೊಡಿ ಮಲ್ತೋನೋಡು ತುಲೆಂದೇನೆ ಸಣ್ಣ ಪೊಡಿ ಮಲ್ತಕಂತೆ ನನ್ನಲ್ಲಿ ನಿಕ್ಲಿಗೆ ಪೊಡಿ ಬೋಡು ಪಂದಾಂಡ ತಾರೇನು ಸುರುಕೊಂತೆ ಪೊತ್ತುದು ಬೊಕ್ಕ ಪೊಡಿ ಮಲ್ಪರೆ ಪಾಡಿ ಅಂಡ್ ನನಕ್ಕೆ ನಮ್ಮ ಕಾಯ ದೀತಿನಂಚಿಂತ ನುಂಗೇನು ಮೀನನ್ನು ಪಾಡಂಗ ಮೀನು ತುಲೆ ಚೌಲಿ ಆಯ್ಕೆಂಚ ಕ್ರಿಸ್ಪಿ ಹಾಕೊಂಡು ಮೀನು ಪಾಡಿ ಬೆಕ್ಕೊಂದೇನು ಕುಡೋರ ಪುಡಿ ಮಲ್ತೊರಡು ಒಂಜಿ 4 ಸುತ್ತು ತಿರ್ಗಾರಣೆ ಯಾವುದು ಪೊಡಿ ಹಾಕೊಂಡು ಲಾಯ್ಕಡೆ ತುಲೆ ನಿಕ್ಕ ನುಂಗೇಲ್ ಪಾಡ್ದನ್ ಪಂದ್ಲ ಗೊತ್ತಾಪುಜಿ ಅಂಡಲ ಆಯ್ಕೆ ಪರಿಮಳ ಹಾಪುಂಡು ಮಾತ್ರ ಒಣಸ್ ಮಲ್ಪರೆಗೆ ಇತ್ತಂದಿನ ಒಂಜಿ ಬಾಜನಕ್ಕೆ ಪಾಡೋನ್ಗ ಬೊಕ್ಕ ಎಣ್ಣೆಕ್ಕೆ ಉಪ್ಪು ಪಾಡ್ದಜಿ ನುಂಗೇಲ್ ಮೀನಡು ಉಪ್ಪು ಉಪ್ಪುಂಡ ಅಂಚ ಅದು ಬೊಕ್ಕ ಬೋರ್ಡಾಂಡ ತೂಂಡು ಪೊಡಿ ಉಪ್ಪು ಬಿರ್ಕೆರ್ನಂಡ್ ನಾನು ಲಾಸ್ಟ್ ನೆಕ್ಕೊಂತೆ ನೀರುಳ್ಳಿ ನಿಂಚ ಕೊಚಿದು ಪಾಡೊಂದುಲ್ಲೆ ನುಂಗೆಲ್ ಚಟ್ನಿ ತೊಟ್ಟಿಗೆ ಪಜ್ಜಿ ನೀರುಳ್ಳಿ ಲಾಯ್ಕ್ ಹಾಕೊಂಡು ಅವರ ಖಂಡಿತ ಟ್ರೈ ಮನ್ಪುಲ್ಲೆ ತೇವರ ಲಾಸ್ಟ್ ಗುಂದಿನ ಸರಿಯಾಗಿ ಮಿಕ್ಸ್ ಮಲ್ಪಗ ಬೊಕ್ಕ ಉಪ್ಪು ತೂಲೆ ಬೋಡು ಪಂದಾಂಡ ಒಂಚೂರು ಪಾಡಿ ಅಂಡ್ ಎಂಕ್ ಉಪ್ಪಂತೆ ಚಪ್ಪೆ ತೋಜೊಂದುಂಡು ಐಕ್ ಒಂಜಿ ಚೂರು ಪುಡಿ ಉಪ್ಪು ಬಿರ್ಕೊಂದುಲ್ಲೆ ಈ ಚಟ್ನಿ ಗಂಜಿಗ್ಲೆ ಎಡ್ಡೆ ಹಾಕೊಂಡು ಅತ್ತಂಡ ಟೊಮೆಟೊ ಸಾರು ಇತ್ತನಾರ ಲಾಯ್ಕ್ ಹಾಕೊಂಡು ಅವಳು ಅತ್ತಂಡ ಪೊಟ್ಟು ಉಪ್ಪುಗೆ ಒಂಚೂರು ಚಟ್ನಿ ಪಡ್ದು ಬೆರಾದ ಒಣಸ್ ಮಲ್ತರ್ ಪಂದಾಂಡ ಸೂಪರ್ ಕಾಂಬಿನೇಷನ್ ಸರಿ ಅಂಚಾಂಡ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ